ಹಾಯ್, ಎಂಚೊಲ್ಲಾರು ಮಾತೆರ್ಲ? ಯಾನ್ ಬತ್ತೆ ಮತ್ತದು ದಾಲ ಮಲ್ದಿಜಿ. ಇನಿ ಪಿದಾಡ್ನಗಾತ್ ಬರ್ಸ ಇತ್ತಿಜಿ, ಅಂಡ ಪಿದಾಡ್ನಡ್ದು ಬತ್ತಿನಡ್ದು ಬೊಕ್ಕ ಅಲ್ಪ ಒಂಜಿ ರಿಕ್ಷೋಗ್ ಕೈ ಅಡ್ಡ ಪತ್ತು ಪತ್ತು ಸಾಕು. ತಲೊಂಜಿ ಪತ್ತು ಮುಪ್ಪ ರಿಕ್ಷೋ ಕೈ ಅಡ್ಡ ಪತ್ತೇನ ದಾನ್ನ, ಏತ್ ರಿಕ್ಷೋ ಕೈ ಅಡ್ಡ ಬತ್ತುಂಡಲ ರಿಕ್ಷಾ ಉಂತಾವುಜೆರ್. ಬೊಕ್ಕ ಲಾಸ್ಟ್ಗೆ ಎನ್ನ ಮೆಗ್ಯನ ರಿಕ್ಷಾಗ್ ಫೋನ್ ಮಲ್ಪುಗ ಅಂದ್ ಅಂದಾಜು ಮಲ್ತುದು ಮಲ್ಪುನಾಗ ಒಂಜಿ ರಿಕ್ಷಾ ಬತ್ತನು. ನನ ಐಕೊಂಜಿ ಕೈ ಅಡ್ಡ ಪತ್ತುಗ ಬತ್ತು ಪತ್ತನಾಗ ಒಂಜಿ ಉಂತಾಯೆರ್ ಪುಣ್ಯಾತ್ಮೆ. ಬೊಕ್ಕ ಐಟ್ ಬತ್ತ, ಐಟ್ ಬತ್ತೆ. ಅಂಚ ಬತ್ತದ ನಿಕುಳೊಂಜಿ ಪಾತೆರೊಡತ್ತ, ದಿನತ ಎನ್ನ ಕತೆನ ನಿಕಳ ಪನೊಡತ್ತ. ಅಂಚ ನನ ಕತ್ತಲಂಡ ಬೊಕ್ಕ ವಿಡ ಅಲ್ಪರ ಆಪುಜಿ ಪಂಡುದು ನಿಕಳ ಪಾತೆರೊಂದುಲ್ಲೆ. ಅಂಚ ಬೊಕ್ಕ ನಿಕುಲು ಎಂಚೊಲ್ಲರ್? ಕಾಪಿ ಪರಿಯರ ಎಂಚಿನ ತಿಂಡಿ? ಮಧ್ಯಾಹ್ನ ಕಜಿಪು ಎಂಚಿನ? ಯಾನ್ ಕಾಂಡೆ ಧಾನ್ಯ ದೋಸೆ ಮಲ್ತದೆ. ಧಾನ್ಯ ಧಾನ್ಯ ದೋಸೆಲ ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಪಾಡ್ದು ಒಂಜಿ ಗಸಿ ಮಲ್ತದೆ. ಬೊಕ್ಕ ಮೊಸರನ್ನ ಕೊಜಪುಗು ಒಂತೆ ತೆಲ್ಪು ಮಲ್ತದೆ. ಐಕ್ ಬುಳಂತೆದ ಉನ್ಪು ಪಾಡ್ದು ಕಾಯಿ ಮುಂಚಿ ಪೂರ ಪಾಡ್ದು ಮಿಕ್ಸ್ ಮಲ್ಪುನು ಮೊಸರನ್ನ ಮಲ್ತದೆ. ಅಂಚ ಬೊಕ್ಕ ನಿಕುಲು ನಿಕುಲು ಎಂಚಿನ ಮಲ್ದಾರ? ಯಾನ್ ಮಲ್ದಿನ ವೀಡ್ಯೋ ವೀಡ್ಯೋ ಬನ್ನಗ ಮಲ್ಪುನಗ ಪೂರ ದೆತ್ತುದಿಜಿ, ಆಂಡ ಒಂಚೂರು ಮಲ್ದಿನ ತೋಜ್ಪಾಗ ಅಂಚನ ತೂಕತೆ. ತೂಲೆ ಒಂದು ಧಾನ್ಯ ದೋಸೆ ಪಂಡ ನೆಟ್ಟುನ ಯಾನ್ ಐನ್ ಬಗೆ ಮಾತ್ರ ಪಾಡ್ದೆ. ದಾದ ಪಾಡ್ದೆ ಪಂಡ ಪದೆಂಗಿ, ಕುಡು, ಬೊಕ್ಕ ತೊಗರಿಬೇಳೆ, ಬೊಕ್ಕ ರಾಗಿ, ಬೊಕ್ಕ ಮೆತ್ತೆ. ಈ ಐನ್ ಬಗೆ ಪಾಡ್ದೆ. ಮೆತ್ತೆ ಖಾಲಿ ಯಾನ್ ಒಂಜಿ ಸ್ಪೂನ್ ಪಾಡ್ದಿನಾತೆ. ತೂಲೆ ಈ ರೀತಿ ಆತುಂಡು ದೋಸೆ. ದೋಸೆ ಎಂಚ ಆತುಂಡು ತೂನ ಶೋಕಿಜ್ಜೆ, ತಿನರ್ಲ ಶೋಕಿತ್ತುಂಡು. ಬೊಕ್ಕ ಜಾಸ್ತಿ ಬಗೆಲ್ಲ ಪಾಡ್ದು ಮಲ್ಪೊಲಿ, ಜಾಸ್ತಿ ಬಗೆ ಪಾಂಡಲ ಸ್ಮೂತ್ ಆದ್ ಲಾಯ್ಕ್ ಆಪುಂಡು. ಬೊಕ್ಕ ನಮ ದೀನಗ ಒಂತೆ ಗಟ್ಟಿಯ ದೀವೊಡು ಆಪುಂಡು. ಬೊಕ್ಕ ಅವೆನ್ ಬೋಡಂಡ ನಮ ತೆಲ್ಪು ಮಲ್ಪೊಲಿ, ಅಂಚ ತೆಲ್ಪು ಮಲ್ತುದು ಮೈಪೊಲಿ. ಯಾನ್ ಹೆಚ್ಚು ಹದ ದೀತೆ, ಅಂಚಾದ್ ಹೆಚ್ಚು ತೆಲ್ಪು ಮಲ್ದಿಜಿ, ಅಂಚಾದ್ ಅಂಚನೆ ಮಲ್ತುದೆ. ಬೊಕ್ಕ ಕೋಡೆ ಯಾನ್ ಉಂದು ತೊಜಂಕ್ ಸೊಪ್ಪುಲ ಬೊಕ್ಕ ಪೆಲತ್ತರಿ ಉಂಡತಿ ಅವೆನ್ ಗುದ್ದುದು ಲಾಯ್ಕ್ ಮಲ್ತ್ ದೀದಿತ್ತೆ. ಅವೆನ್ ಇನಿ ಕಾಂಡೆ ಆಜಾದೆ ಬಾರಿ ಶೋಕಾತುಂಡು. ಐಕ್ ನಮ ಒಂಚೂರು ಅರಿಲ ಪೊತ್ತುನಗ ಪಾಡೊಡು, ಬೊಲಂತರಿ ಒಂತೆ ಪಾಡ್ಂಡ ಅವು ನಂಕ್ ತಿನರೆ ಬಾರಿ ಟೇಸ್ಟ್ ಆಪುಂಡು, ಬಾರಿ ಶೋಕ್ ಆಪುಂಡು. ಅಂಚ ಪೊತ್ತುದು ಪೊಡಿ ಮಲ್ತುದು ಮಲ್ತುದೆ ಅವುಲ ಲಾಯ್ಕ್ ಆತುಂಡು. ಅಂಚನೆ ಟೊಮೆಟೊಲ ನೀರುಳ್ಳಿಲ ಗಸಿ ಮಲ್ದಿನಲ ಬಾರಿ ಶೋಕ್ ಆತುಂಡು. ಐಕ್ ನಮ ಹೆಚ್ಚ ಸಾಮಾನು ದಾಲ ಪಾಡೊಡೊಂದಿಜ್ಜಿ. ಒಂಜಿ 4 ಕೊತ್ತಂಬರಿ, ಒಂಜಿ 2 ಜೀರಿಗೆ, ಬೊಕ್ಕ ಚೂರು ಮಂಜಲ್ದ ಪೊಡಿ, ಒಂಜಿ 2 ಅರಿ ಬೆಳ್ಳುಳ್ಳಿ ಪಾಂಡ ಯಾಪುಂಡು, ಅವು ಶೋಕ್ ಆತುಂಡು. ಅಂಚನೆ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆಪುಂಡು ಪನ್ನಗ ಯಾನ್ ದಿನ ದಿನ ಬೇತೆ ಬೇತೆ ವೀಡಿಯೋ ಮಲ್ಪೊಡೊಂದು ಎನ್ನುವೆ, ಆಂಡ ಟೈಮೆಲ್ಲ ತಿಕ್ಕುಜಿ. ಬೊಕ್ಕ ದೂರ ದೂರ ಪೋಡಾಪುಂಡತೆ, ಅಂಚಾದ್ ಮಲ್ದಿಜಿ. ಎನ್ನ ಕತೆ ನಿಕ್ಲೆನ ಜೊತೆ ಯಾನ್ ದಿನೋಲ ಪನೊಡು ಪಂಡುದು ಪನೊಂದುಲ್ಲೆ, ಪಾತೆರೊಂದುಲ್ಲೆ. ನಿಕ್ಲೆಗ್ ಎಂಚ ಆಪುಂಡು ಇಷ್ಟ ಆಪುಂಡೆ ಒಂದು ಬರ್ಪುನ ಸಾದಿದಲ್ಪದ ಒಂಜಿ ವೀಡಿಯೋಲು ಪೂರ ಒಂದು ತೂಲೆ ನೆಟೆ ಮಾತ ಒಂತೆ ಲಾಯ್ಕ್ ಉಂಡು. ಉಂದು ಎಂಕಲ್ನ ಇಲ್ಲದಲ್ಪದನೆ ತೂಲೆ, ಒಂದು ಎಂಕಲ್ನ ಇಲ್ಲದಲ್ಪದ ಬರೀತ ಪೂರ ಒಂತೆ ವೀಡಿಯೋ ಮಲ್ದಿನ. ಅಂಚ ಕೊಡಂಕಲ್ಲು ಪೂರ ತೋಜುಂಡು ತೂಲೆ, ಅಲ್ಲ ಮಿತ್ತುಡು ಕೊಡಂಕಲ್ಲು ಕೊಡಂಕಲ್ಲು ಉಂಡು. ಅಂಚ ನಿಕ್ಲೆಗ್ ಎಂಚ ಆಪುಂಡು ಎನ್ನ ವೀಡಿಯೋ ಇಷ್ಟ ಆಪುಂಡೆ? ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕ್ಲೆ ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಲ್ಪುಲೆ, ಅಕ್ಲೆ ಲಿಂಕ್ ಕಡಪುಡ್ಲೆ. ಪಂಡ ಎಂಕ್ ಗುರ್ತಜ್ಜತೆ, ಅಂಚಾದ್ ನಿಕ್ಲೆಗ್ ನಿಕುಲ್ಲ ಒಂದೆಡ್ದು ನಿಕುಲು ಲಿಂಕ್ ಕಡಪುಡ್ಲೆ. ಬೊಕ್ಕ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲರ, ನನಲ ಲಾ ಎಡ್ಡೆ ಸಪೋರ್ಟ್ ಮಲ್ಪುಲೆ. ಎನ್ನ ಕತೆ ನಿಕ್ಲೆನ ಜೊತೆ ಪನರೆ ನಾ ಎಲ್ಲೆ ಬರ್ಪೆ. ಬಾಯ್.